ಬಲ್ಲದೆಲ್ಲಿ ವಿಭಾಗಡು 29 ಜೊತೆ ಕೂಟೋಡು ಭಾಗವಹಿಸದ. ಸುರುತು ಸರ್ಜ ಸಾಲ್. ಎಂಚ? ನಾಲ್ ಜೊತೆ ಒತ್ತೆ 24 ದುಂಬಗೆ 12 ಸಾಲ್. ಸಹಕಾರಿ ರತ್ನ ಪ್ರಶಸ್ತಿ ಪಡೆಯಿನ ಕಡಂದಲೆ ಮೊಣಾಪೇಟು ಅಮ್ಮೆಂಬಳ ಸೇವಾ ಸಹಕಾರ ಸಂಘದ ಅಧ್ಯಕ್ಷರು, ಡಿಸಿಸಿ ಬ್ಯಾಂಕ್ದ ನಿರ್ದೇಶಕರು, 35 ಪೈಸೆ ಇತ್ತಿನ ಬ್ಯಾಂಕಿನ ಇನಿ ಸಾರ ಕೋಟಿ ದಾತ್ ವ್ಯವಹಾರ ಮಲ್ಪಂಜನ ಬ್ಯಾಂಕ್ ಮಲ್ತಿನ ಕೀರ್ತಿ ಅಮ್ಮೆಂಬಳ ಸಹಕಾರ ಸಂಘದ ಅಧ್ಯಕ್ಷರು ಟಿ ಜಿ ರಾಜಾರಾಮ್ ಭಟ್ರು. ಆರು ಗೋಪ್ರೇಮಿ ಕೂಡ. ಅಮೃತದಾರ ಗೋಶಾಲೆ ಮಲ್ತೇರು. ಶಾರದಾ ಗಣಪತಿ ವಿದ್ಯಾ ಕೇಂದ್ರ ಇನಿ ಸಂಸ್ಕೃತಿ ಸಂಸ್ಕಾರದ ಪರಿಚಯ ಮನ್ನ ಶಿಕ್ಷಣ, ಬೇತೆ ಬೇತೆ ಯಕ್ಷಗಾನ, ನೃತ್ಯ, ನಾಟ್ಯ, ಭರತನಾಟ್ಯ, ಬೇತೆ ಬೇತೆ ವಿಭಾಗಡ್ ಆ ಜೋಕುಲಿಗೆ ಸಂಸ್ಕಾರ ಬೊಕ್ಕ ಶಿಕ್ಷಣ ಕೊರೊಂದುಲ್ಲೆರ್. ಇಂಚಿತ್ತಿನ ಮಾನವೀಯತೆದ ಧೀಮಂತ ವ್ಯಕ್ತಿತ್ವದ ರಾಜಾರಾಮ್ ಭಟ್ರು ಯಕ್ಷಗಾನ ಕಲಾ ಪೋಷಕರ್ಲಂದು ಅಜ್ಜನರ ಶಾಲೆಡ್ ನಿತ್ಯ ಸಂಸ್ಕೃತಿ ಅಂಚನೆ ಅವು ವಾರ್ಷಿಕೋತ್ಸವ. ಕಟ್ಪಾಡಿ ಅಚ್ಚಡ ಆರ್ ವಿ ಶಿವಪ್ರಸಾದ್ ಶೆಟ್ರೇಗ್ಲ, ದೇಲಂಪಾಡಿ ಮಯ್ಯಾಳ ಉಮೇಶ್ ಸುವರ್ಣರೇಗ್ಲ, ನಚ್ಚಕೊಡಂಗೆ ನದಿಂಗಾನ ಶ್ರೀ ದುರ್ಗಾಶಕ್ತಿ ನಮ್ಮ ಜವನರೆಗ್ಲ, ಪಾವೂರು ನೆಕ್ಕಳ ವಿಜಯ ದಯಾನಂದ ಪೂಜಾರಿನ ರಡನ ನಂಬರ್ದರ್ಲೆಗ್ಲ, ಮೂಡುಬಿದ್ರೆ ತಾಕೋಡೆ ರಾಂಬೈಲ್ ವಿಲ್ಫ್ರೆಡ್ ಡಿಕೋನರೆಗ್ಲ, ನೆಕ್ಕಿಲಾಡಿ ದರ್ಕಾಸು ಯುವ ಬಾಂಧವರೆಗ್ಲ, ಮೂಡುಬಿದ್ರೆ ಮರಿಯಾಡಿ ಯುವ ಬಾಂಧವರೆಗ್ಲ, ಬಳಕುಂಜ ಕೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ರಡನ ನಂಬರ್ದರ್ಲೆಗ್ಲ, ಬಳಕುಂಜ ಕೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಒಂಜನ ನಂಬರ್ದರ್ಲೆಗ್ಲ, ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ರೆಗ್ಲ, ಬೋಳಿಯಾರ್ ಗುಂಡ್ಯ ಗುತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ ರಡನ ನಂಬರ್ದರ್ಲೆಗ್ಲ, ತಲಪಾಡಿ ಪಂಜಾಳ ಜಯಂತಿ ರಕ್ಷಿತ್ ಪಕ್ಕಳರೆಗ್ಲ, ಬೋಳಿಯಾರ್ ಗುಂಡ್ಯ ಗುತ್ತು ಬೈಂದೂರು ಸಸೇತ್ಲು ವೆಂಕಟ ಪೂಜಾರನ ಕನಪಲಾಯದರ್ಲು. ಬೈಂದೂರು, ಬೈಂದೂರು, ಬೈಂದೂರು ಸಸಿ ಹಿತ್ಲು ವೆಂಕಟ ಪೂಜಾರನ ಕನಪಲಾಯ್ದರ್ಲು. ಬೋಳಿಯಾರ್ ಗುಂಡೆ ಗುತ್ತು ಕುಶಾನ್ ಕೌಶಿಕ್ ಶೆಟ್ಟನ ಒಂಜನ ನಂಬರ್ದರ್ಲೆಗ್ಲ, ಕುಲಾಲು ಕೆಳಗಿನ ನಾರಿಯ ಮೌರ್ಯ ಶಿವಪ್ರಸಾದ್ ಶೆಟ್ಟರೆಗ್ಲ, ತಲಂಪಾಡಿ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಳೆರೆಗ್ಲ, ಬೆಳ್ಳಾರ ಕುಂಟುಪುಣಿ ಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ರೆಗ್ಲ. 12 ಸಾಲ 24 ಜೊತೆ ಜಮಾ ಈ ಮೋರ್ಲಡೆ ಒಂಜಿ ಬಾರಿ.